ಹಾಯ್ ಹಲೋ ನಮಸ್ತೆ ಮಾತೆರಿಗಲ. Welcome back to my channel. ಇಡು ಇತ್ತೆ ಬತ್ತಿನಾತೆ ಅಮ್ಮ ಒಂಜಿ ಚಾಮಂತಿ ತಿತ್ತೇರು ಅವೇನು ಪರಿಯ ಪರ್ದು ಬತ್ತೆ ಅಮ್ಮನಡೆಗೆ. ಬಿಸಿ ಫುಲ್ ಬೀಡಿ ಬೀಡಿ ಬೀಡಿ. ಎಲ್ಲ ಎಲ್ಲ ವಾರ ಲಾಸ್ಟ್ ಬೋಕ್ಲು ఎక్కువ ದಿಯರೆ ಐಕ್ ಮಗಳನ್ ಬಿ ಕಜಿಪ್ ಮಲ್ಪುಲ್ಲ ನುಪ್ಪು ಮಲ್ತದೆ. ಅಂದಿಜಿನಾರು ಮಂದಿ ಇಪ್ಪೆರು ನುಪ್ಪು ಕುಕ್ಕಡ್ ದೀಯೆರಮ್ಮ ಬೊಕ್ಕ ಕೈಪೊಂಜಿತ್ತೆ ಮಲ್ಪೊಡು. ಏನಾಲ್ಪು ಕಮ್ಮಿ? ಬದನೆ ಉಂಡು. ಅವು ಒಂಚೂರು ಸುಕ್ಕ ಮಲ್ಪು. ಬೊಕ ಬದನೆ ಉಂದು ಬಸಳೆ ಎಲ್ಲ ಬೋಲೆಲ್ಲ ಒಂಚೂರು ಗಸಿ ಮಲ್ ಮಧ್ಯಾಹ್ನ ಉಂಟು ಆಪುನ ಲೆಕ್ಕಳಿಗೆ. ಬದನೆ ಒಂದು ಬೊಡ್ಚಂದು ಉಪ್ಪು ಕರಿ ಕಾಯಕ್ಕ. ಕಾಯವನ. ತವ ಫ್ರೈ ಮಲ್ಪ. ಆವು ಮಲ್ಪು. ಅವೇ. ಇನಿ ಬೇತಿರಂಜಿ ರೆಸಿಪಿ. ಎಂಕಲ ಮಲ್ಲ ಮಲ್ಲ ಐಟಮ್ ಜಿಲ್ಲೆ ಐಟಮ್. ದಾದ ಮಮ್ಮಿ? ಬೊಕ ಅಂದ್ ಇತ್ತಿನೈಟ್ ಸುದರ್ತೊಂದು ಪೋಪಿನಿ ಏನ ಉಂಡವೇನು ಮಲ್ಲ ಮಲ್ಲ ಪೂರ ಅವ್ವೆ ಬೋಡೊಂದಿಜ್ಜಿ ಇತ್ತಿನಲ ಆಪುಂಡು ಓಲ ಆಪುಂಡು ಒಂಜಿ ಪೊರ್ತು ಗುಂಡ ಅಂಡಾತಿ ಅತೆ. ನುಪ್ಪು ಇತ್ತಿಂದ ಉಪ್ಪುಲ ಆಪುಂಡು. ಉಪ್ಪಡ್ಲ. ಉಪ್ಪಲ್ಲ ಆಪುಜಿ, ಉಪ್ಪ ಉಪ್ಪುಲ ಆಪುಂಡು. ಅಂದ ಅವನಿಕಲ ಟೈಮ್ ಉಪ್ಪು ಉಪ್ಪುಲ ಆದ್ರೆ ಎಂಕ್ಲೆಗ್ ಉಪ್ಪಡ್ಲ. ಅದಾಗ ಎಂಜಮಿ ಉಪ್ಪುಂಚಿ ಮಂತದಾತಿ ಉಣೊಂದಿತ್ತೀನಿ. ಅವು ಆಯ್ತದ ಮಲ್ಲ ಒಣ ಸೋಲಜ್ಜಿ ಗೊತ್ತ ಇತ್ತೆ ಕೋರಿದ ಒಣಸ್ ಮಲ್ಲೆ. ಉಪ್ಪುಂಚಿ ತೆಲಿಕ್ ಎಂಚಿನೆ ಮುಂಚಿ ಉಪ್ಪು ಪುಲಿ. ಬೊಲ್ಲುಳ್ಳಿ. ಬೊಳ್ಳುಳ್ಳಿ. ಮಾತ ಪಾರ್ದು ಉಪ್ಪುಂಚಿ ಮಲ್ಪುಂಡು. ಅವಂಜಿ ಒಣಸ್ ಲಾಯ್ಕದ ಒಣಸ ಮಾತ್ರ. ಇತ್ತೆಲ್ಲ ಆಯ್ತು ಒಣಸ್ ಕೋರಿದ ಒಣಸ್. ಅಂದ್ ಕೋರಿ ಮಟನ್ ಅವೇ ಇತ್ತದ ಅವರ ದುಂಬ. ಬಕ್ಕೊಂಜಿ ನುಂಗಿಲ್ ಕಾಯ ಅವನು ಗೆಂಡಡ ಅವುಲ ಎಣ್ಣೆಡ ಅವೊಂಜಿ ಇತ್ತು ಮಾತೆನ ಇಲ್ಲಡ ಕಾಂಡನ ಗೊಂಜಿ ನುಂಗಿಲ್ ಕಾಯ ಅವನ ಪೊರ್ಲು. ಇತ್ತೆ ಗೆಂಡೊಡ್ಡು ಕಾಯನ ಈಗ ಬೊನ್ನೆ ಪಾತ್ರ ನರಕ ಆಪುಂಡು ಜೋಕುಲಿ. ಅಂದ್ ದುಂಬು ಪೂರ ಕಾಯದ ಪೂರ ತಿಂತ ಎಂಕ್ಲು ಕಿഞ്ഞಪ್ಪನಾಗ. ಇತ್ತೆ ಅವು ಐಟ್ ಡಸ್ಟ್ ಉಂಡು, ಅವು ಉಂಡು, ಎಲರ್ಜಿ ಆಪುಂಡು, ಇನ್ಫೆಕ್ಷನ್ ಆಪುಂಡು ತಿಂಡ, ಫುಡ್ ಪಾಯ್ಸನ್ ಆಪುಂಡು ಪೂರಲ ಆಪುಂಡು. ಆ ಮನಸ್ಸು ಸಂಕಲ್ಪ ಇತ್ತಿನ ಮಾತ ಸಂಕಲ್ಪ ಜೀವಂದ ತಿಂದ ದಾಲ ಆಪುಜಿ. ಒಂದು ಸೋನು ಕಚ್ ಮಲ್ಪು. ಪೋಪೆ. ಮಾಮ ಬಡ ಆಪುಂಡು, ದೊಡ್ಡ ಬಡ ಆಪುಂಡು. ಆಪುಜ ಗಂಟೆ ತಾಂಡಿ ಏಲಾರ ಐನತೆ. ಅಂದ್. ಎಣ್ಮ ಗಂಟೆದೊಲ ಯಾಪುಂಡು. ಬಸಳೆ. ಪೂರ ಆಟಿಲು ಅವು ಬೇಪುಜ ಏತ್ ಪೊಡ್ತುಂಡು ಬೇಯರೆ ಕುಕ್ಕರ್ ದಿನ ಅಂಡ್. ಕುಕ್ಕರ್ ದೀಪನ ಗ್ಯಾಸ್ ಪತ್ರಪ್ಪ ಬೇಪುಂಡು. ಅಲ್ಲೇನ ಮಾಮ ಕುದೊಂದಿನಿ. ಮಾಮ ಹಾಯ್ ಮಲ್ಪಲೆ. ಮಾಮ ದಾಲ ಪಂಡ್ರುಂಡೆ. ಆ ಶೋನು ಒಂದು ಸಪೋರ್ಟ್ ಪೂರ ಮಲ್ಪುಲೆ ನಿಕಲ ಕೇಣ್ಣು ಅಣಿಯಿತೆ ಪ್ರಾರ್ಥನೆ ಆಪುಂಡು ಆತೆ. ಮೇರೆನ ಮಾಮ ಅಮ್ಮ ನನ್ನೆ ಆರೆ ಎಂಕ್ಲೆ ಕಿഞ്ഞಪ್ಪನ ಪೂರ ತೂವೊಂದಿತ್ತೀನಿ ಆರ್ ಬಕ್ಕ ದೊಡ್ಡ. ನನ್ನ ಮಗಲೆ ಮಾತೆಲ್ಲ ಸಪೋರ್ಟ್ ಮಲ್ಪುಲೆ ನಿಕಲ ಕೇಣ್ಣು ಯಾನ ಆತೆ ಬೊಕ ದಾಲಂಚಿ. ಮಮ್ಮಿನ ಬೀಡಿ ಅವನುಂಡು ಕಟ್ಲೆ ಕಟ್ಲೆ ಬೇಗ ಎಲ್ಲ ಕೊರ್ರೆಜ್ಜ ಬೀಡಿರೆಗ್. ಎಲ್ಲ ಕಾಣೆ ಕೊರ್ರ ಮಗ. ಒಂದ್ಸಲ ಏನ್ ಕೈಪ್ ಮಂತ್ ಬರ್ಪೆ ಬಕ್ಕ ಯಾನ ಕಟ್ಟುವಂತೆ. ಅಂತ ಕಟ್ಟು. ಮಾಮ ಕಟ್ಟಲೆ ಮಾಮ ಅಂತ ಬೀಡಿ. ಮಾಮ ಕಟ್ಟು ಇತ್ತೆ ಕಟ್ಟೆ ತೀರ್ ತೋಜತೆ. ಅಂದ್ ಅರೆ ತೋಜಿದಂಡ ಇತ್ತೆ ಪೂರ ಬೆಲೆ ಮಂತು ತೀರ್ ಎಂಚೋಂಡು ಮಾಮಿ ರೇ ಹೆಡ್ಂಡ. ರೆಡ್ಡೆ ಉಂಡು. ಓಕೆ ಅಣ್ಣನ ಕೈ ಪೊಂಜಿ ಮಂತ್ ಬರ್ಪೆ ಬೊಕ ಪೊರ್ತುಲ ಬತ್ತುಂಡು ಅಂಚಿ ಇಂಚಿ ಅಣ್ಣ ಕಾಪುನ್ ಪೊರ್ತು ಬೊಕ್ಕ ಏನ ಬದನೆ ತವ ಫ್ರೈ ಮಲ್ಪುಕ ಅಂದ್. ಅವು ಕೈಪ್ ಮಂತ ನೇರ್ಲ ತಿನ್ಪುಜೆರ್ ಇಂಚ ಮಾತ್ರ ತಿನ್ಪೆರ ತೂಕೇನಿ ಇಂದ್ ಸ್ಪೆಷಲ್ ಅದು ಮಲ್ಪುಕ. ಓಕೆ ಗಾಯ್ಸ್ ಬಲೆ. ಕಜಿಪ್ ಮಾತ ಕಡೆದು ಮಾತಾಂಡ ಒಂದು ಬೊಕ್ಕ ಬಸಳೆ ನಾನು ಕುಕ್ಕರ್ಡೆ ಬೇಯರ ದೀಯೆ ಬೇಗ ಆಪುಂಡತೆ. ಇಂಚ ಇಂಚ ಬಾಜನೊಡು ತಿಂಡ ಸದರುಂಡು ಬೇಯ್ಪುನ ಇಜ್ಜೆಕ್ ಕುಕ್ಕರ್ಡ್ ಒಂಜಿ ದೀದ್ ಪಂಡ ರಪ್ಪ ಆಪುಂಡು ಪೊರ್ತುಲ ಆಪುಂಡು. ಬಯ್ಯ ಬತ್ತುದು ನಗಣೆ ಆಪುಂಡತೆ ಪೊರ್ತು. ಅಮ್ಮ ಮಂತ್ ದೀಪೇರು ಇಜ್ಜಿಂಡ ಆರೇ ಏಪಲ ಮಂತ್ ದೀಪುಂಡು ಬೇಲೆ ಪೂರ. ಇನಿ ಒಂಚೂರು ಅರೆಕ್ ಬೀಡಿ ಅರ್ಜೆಂಟ್ ಇತ್ತುಂಡೆಲ್ಲ ಕೊರ್ರೆ ಮುರನ್ ಪೂರ ಇಜ್ಜಾಂಡತೆ. ಅಮ್ಮ ಅಕ್ಕನಿಲ್ಲ ಪೋದಿತ್ತಿನಂಚ ಪೂರ ಬಾಕಿ ಆತನ್ ಮುರಂದ ಪೂರ. ಅಂಚ ಬೇಗ ಬೇಗ ಕಟ್ಟೊಂದು ಉಲ್ಲೇರಲ್ಲ ಕಾಂಡೆ ಕೊರುಡತೆ. ಕಾಂಡೆ ಎಣ್ಮ ಗಂಟೆ ಪೋಪೆರು ಬೀಡಿ ಕೊರ್ರೆ ಅಂದ್. ಅಂಚ ಇನಿ ತಟಿಲ ಪೂರ ಯಾನೆ ತೂವೊಂಡೆ ಕೈ ಪೊಂಜಾಂಡ್ ಇತ್ತೆ ನನ ಮೆಗ್ಗೆ ಬತ್ತುದು ಪನ್ಪೆನ ಖಾಲಿ ರಸ ಮಾತ್ರ ಅಂದ್ ಐಕ್ ಬದನೆ ಫ್ರೈ ಮಲ್ಪುಕ ಅಂದ್ ಎನ್ನಿಯೆ. ಇತ್ತೆ ನಮ್ಮ ಬದನೆ ಫ್ರೈ ಮಲ್ಪುಕ ತವ ಫ್ರೈ ಮಲ್ಪುಕ ಡೀಪ್ ಫ್ರೈ ಬೊಡ್ಚಿ ತವ ಫ್ರೈ ಮಲ್ಪುಕ ಎಂಚ ಅಂತುಪ್ಪವೆ ಬಲ್ಲಿ ಬದನೆ ಸುರುಕಿ ಮೂರ್ದಿತ್ತೆ ಶೋಕ್ ಮಂತ್ ದಿಕ್ಕೊಡು ದೇಪಂಡ ಇಟ್ಟು ಕೆಲವರ ಪುರಿ ಮಾತುಪ್ಪುಂಡತಿ ಇಕ್ ಉಪ್ಪು ನೀರು ಪೂರ ಪಾರ್ದ್ ದಿಕ್ಕೊಡು ಸುರುಕಿ ಆಯ್ ಬೊಕ ಮಂಜಲ್ದ ಪೊಡಿಲ ಉಪ್ಪುಲ ಪಾರ್ದ್ ಬೇಯರೆ ದೀವೊಡು ಜಾಸ್ತಿ ಬೇರೆ ಬಲ್ಲಿ ಒಂಚೂರು ಅದೋಟು ಬೀಯೊಡು ಬೊಕ್ಕ ಮುಂಚಿದ ಪೊಡಿ ಮೈದಾ ಚೂರು ಕಡಲೆ ಹಿಟ್ಟು ಉಪ್ಪು ಬೊಕ್ಕ ಜೀರಿಗೆ ಪಾಡ್ದ್ ಫುಲ್ ಮಿಕ್ಸ್ ಮಲ್ಪೊಡು ಬೊಕ್ಕ ಈ ಬೇಯ್ತಿನ ಬದನೆ ಉಂಡತೆ ಅವೇನ್ ಐಕ್ ಮಿಕ್ಸ್ ಮಲ್ಪೊಡು ಮಲ್ಪುನಗ ಮೆಲ್ಲ ಮಲ್ಪೊಡು ದಾಯೆ ಪಂಡ ಅವು ಆಲ್ರೆಡಿ ಬೇಯ್ತುಂಡತೆ ಬೊಕ್ಕ ಫುಲ್ ಬಿಜಿಕ್ ಆಪುಂಡು ಅಡಿಗೆ ಆಯ್ ಬೊಕ್ಕ ತವಟ್ ಪಾಡ್ದ್ ಕೈಪಿಲಿ ಲಾಯ್ಕ್ ಆಪುಂಡು ನಿಕುಲು ಒರ ಟ್ರೈ ಮಲ್ಪುಲೆ ಅವೆ ಅಟಿಲ್ದ ಮಾತ ಒರತ ಬೇಲೆ ಆಂಡ್ ಕುಂಟು ಪೂರ ಸುಮಾರ್ ಇತ್ತುಂಡು ಮಡಿಪೆರೆ ಅಂಚ ಅವೆನ್ ಪೂರ ಮಡಿತ್ತೆ ಬೊಕ್ಕ ಅಕ್ಕನ ಒಂಜಿ ವೀಡಿಯೋ ಕಾಲ್ ಬತ್ತ್ಂಡ ಅಲ್ಲೆಡ್ ಚೂರು ಪಾತೆರಿಯೆ ಪಲ್ಲೆ ಪಂಡ್ರೆ ಇತ್ತುಂಡ ಅಲ್ಲಿ ಈರೆನ್ ತೂವೊಂದುಲ್ಲೆರ್ ಅಕುಲು ಒಂದು ಪಿಲಿ ಬೈಲದ ಯಮುನಕ್ಕ ಭಾರಿ ಪುದರುಂಡು ಅಕುಲು ತೂವೊಂದುಲ್ಲೆರ್ ಅಕ್ಲೆ ದಾಲ ಪಂಡ್ರೆ ಇತ್ತುಂಡ ಪಲ್ಲೆ ಪುದೆ ಪುದೆ ಈರ್ ಪೊರ್ಲು ಬರ್ಪದ ಐಕ್ ಛೇ ಬೊಲ್ದು ಬೊಲ್ದು ಚೂಜು ಅಲ್ಲಿ ಅಂದು ಬೊಲ್ದು ಬೊಲ್ದು ಆಂಡೆ ಬೀಡಿ ಕಟ್ಟದಿರ್ನ ಜೊಪ್ಪುನು ಬೆರಿಬೇನೆ ಬೇರೆ ಬೇರೆ ಜೊಪ್ಪುಲೆ ಪೊಲಿ ಕೊಡ್ತಾಯಿದ್ದ ಜೊಪ್ಪುನುತ್ತೆ ಕಾಂಡೆ ಬೇಗ ಲಕ್ಕೆರುಂಡತ್ತೆ ವಾಕಿಂಗ್ ಪೋಯರೆ ಪೋರೆ ಉಂಡು ದೂರ ಮಾರ್ಬೋದು ಮಾ ಕಂಡನಿ ಬರ್ಪೇರಾ ಅಜ್ಜರು ಬರ್ಪೇರಾ ಅಂದು ಎಲ್ಲ ಬಂಡಿದಡಿ ಬಾರ ಬಂಡಿಗೆ ಬರಂಡೇರಿ ಏರ್ ಮಾತ ಊರ್ದ ಪೊಂಜಲ್ ನಕ್ಕಲೊಟ್ಟಿಗೆ ಅಂದು ಈರು ಒಡ್ತಿ ಪೋಪುನ ಏರ್ಲ ಪೋಪಿ ಉಂಟ ಪೋಪಿನ ಒಟ್ಟಿಗೆ ಅಂದು ಪೋಪುನ ಅಂದೆ ಇರು ಹ್ಞೂ ಒಣಸ್ ಮಲ್ತು ಬರಿಯಲ್ಲ ಎಂಕದಲ್ಲ ಇಜ್ಜ ಕಂಡ್ರೆ ಒಣಸ್ ಮನ್ಪರ ಮಾತ್ರನೇ ಎಲ್ಲ ಪಗೆಲ್ಲು ಸಂತ ಹೆಜ್ಜವು ಉಪ್ಪುಂಡು ದೊಡ್ಡ ಐಸ್ ಕ್ರೀಮ್ ಉಪ್ಪುಂಡು ಅವಳು ಕಣ್ಪಾರ ಹಾಂ ಹಾವು ಓ ಪೋದೆ ಆವು ಬಣ್ಣ ಹೆಂಗೆ ಬೊರ್ಚಿಂದೆ ಅಂಡ್ ಯಾನ್ ಅಂಗಡಿಡೆ ತಿನ್ನುವೆ ಬೋದು ಐಸ್ ಕ್ರೀಮು ದೊಡ್ಡ ಯಾವುದೇ ಕೊಲ ಅಲ್ಲಿ ಇರು ತುಕ ಅಲ್ಲಿ ಇರು ಎತ್ ಪೊರ್ಲು ಬರ್ಪ ಛೇ ದಾದೆ ಲಕ್ಕದೆ ದೊಡ್ಡ ಹಾ ದಾದೆ ಆ ಒಣ ಸಂಡೆ ಕೇಳಿ ಪೋ ಉಣ್ಣು ಬಾಡೊಂದು ಪೋ ಅಕ್ಲೆಡ ಕೇಳಿ ಒಣ ಸಂಡ ಅಲ್ಲಿ ಇರೇನು ತೂವೊಂದುಲ್ಲೇರತ್ತೆ ಛೇ ಕುಟುಂಬದ ಅಕ್ಕಲು ದೊಡ್ಡ ಹ್ಞೂ ಪಲ್ಲೆ ಚಾಂಡೆ ಒಣ ಸಂಡೆ ದಾದ ಮಲ್ತೊಂದುಲ್ಲಾರ ಕೇಳಿ ಚಾಂಡ ಅಲ್ಲ ಉಂತು ಜೇರ್ಗೆ ಏರು ಇರು ಟಿವಿನ್ ಬಕ್ಕದುಲ್ಲ ಇರು ಅಕ್ಕಳು ಒಂಜಿನ ಮಲ್ಲೆಜು ಉಣ್ಣುವೇರು ಅಕ್ಕಳು ಪಾತೆರು ಜರ ಪಾತೆರ್ನತದೆ ಬಚ್ಚುನು ದೆಂಕ್ ಅಯ್ಯೋ ದೇವರೇ ಪಾತೆರ್ಲ ಬಚ್ಚುಂಡ ಪಾತೆರ ಬಚ್ಚುನು ಎಂಕ್ ಚೆಕ್ ಪಗೆಲ್ ರಾಯಗ್ ಓಂ ಕುಡುದು ಕೊಲ್ಲಾರ ಹ್ಮ್ ಆವ ಉಂದಾಯ್ಜಿ ದೊಡ್ಡನ ಬೇರೆ ಆಯ್ಜಿ ನಿಕ್ ಅರೆ ಪಾಪರೆ ಬಚ್ಚುನಿಗೆ ಪಾತೆರ್ಲ ಮಲ್ಲೆಜ್ಜಿ ನಮ್ಮ ಪಾತೆರ್ಕ ಪೂರ ಬೇಲೆ ಮಾತಾಂಡು ನನ್ನ ಒಂಜಿ ಒಣಸ್ ಮಲ್ಪೊಡು ಆಯ್ ಬಕ್ಕ ಚೂರು ಅಂಚಿಂಚಿ ಪೂರ ಪೋಡು ಅಂತೆ ಹಾವು ಒಂಚ ಪಿದಡ್ ಕತ್ತಲೆಗೆ ಒಂಚೂರು ಅಂಚಿಂಚಿ ಪೋನ ಖುಷಿ ಆಪುಂಡು ಚೂರು ಆಮೆಕ್ಕೆ ಮೇಕ್ ವಾಕಿಂಗ್ ಅಂತ ಬರ್ಪೆ ಆಮೆಕ್ಕೆ ಮೇಕ್ ಒಂತೆ ಪೋದು ಬರ್ತೇನೆ ಪಂಡ ಒಂತೆ ಮೈಂಡ್ ಫ್ರೆಶ್ ಆಪುಂಡು ಕಾಣಿರ್ದಿಂಚಿ ಬೇಲೆ ಅಲ್ಲಿ ಸಿಟಿಟ್ ಆ ಸೌಟು ಕಿರಿಕಿರಿ ಆಪುಂಡು ಅಂತೆ ಫ್ರೀ ಆದಿತ್ತು ನನ್ನ ಎಂಟೈತಿ ಈಗ ಒಂಚೂರು ಮೈಂಡ್ ಫ್ರೀ ಮಂತದ್ದು ಬರ್ತೀನಿ ಪಿರಿಯಬೋದು ನನ್ನ ಅಮ್ಮಗೊಂತೆ ಬೀಡಿ ಕಟ್ಟೋದು ಕೊರಡು ಅಲ್ಲ ಒತ್ತೆ ಕಟ್ಟುನತೆ ಒಂಚೂರು ಬೀಡಿ ಕಟ್ಟೋದು ಬರ್ಪೆ ಬಕ್ಕ ಮಗಂಡದ ಒಂಚೂರು ಬಸ್ ಕೊರ್ಪೆ ಆತ ಮುಟ್ಟ ಬೀಡಿ ಕಟ್ಟುವೆ ಅಂದೆ ಬೀಡಿ ಕಟ್ಟೋದು ಬರ್ಪೆನ್ ಬಕ್ಕ ತಿಕ್ವೆ ಎಂಕ್ ಬೀಡಿ ಅಮ್ಮಲ ದೊಡ್ಡಲ ಕಲ್ಪಾಯಿನಿ ಅಮ್ಮ ಊರಿಗೆ ಬತ್ತಿ ಬಕ್ಕ ಪೂರ ಕಲ್ತೆ ಬೀಡಿ ಕಟ್ತಾರೆ ಉರು ಅವನುಂಡ ಅದನ್ನ ಮೆಗ್ಗಿನಲ್ಲ ಬೈಜ ಅಂಚ ಕಾತು ಕುದೊಂದು ಎಂಕ್ಲು ಅಮ್ಮನ ಬೀಡಿಲ ಆತುಜಿ ಕಟ್ಟುದು ಆರ್ಲ ಕಟ್ಟೊಂದು ಉಲ್ಲೇರಿ ಪಂಡ ಎಲ್ಲ ಕೊರ್ರೆ ಅತ್ತೆ ಕಟ್ಟೊಂದು ಉಲ್ಲೇರಿ ಬೀಡಿ ಅಮ್ಮ ಆಯ್ಜ ಬೀಡಿ ಕಟ್ಟದು ಮಾಡು ಮಾಮ ಬೀಡಿ ಕಟ್ಟಾಕೊಂಡಿದ್ದಾರೆ ಪೊರ್ತಾಂಡ್ ಪುಟ್ಟೆಲ್ಲ ಬೈಜಿ ಮಾಮ ಬೇಗ ಬೇಗ ಕಟ್ಟಲಿ ಬಿಸ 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 ಬೀಡಿ ಕಟ್ಟಿಲಿ ಆಮಗೆ ಮಾಮ ಗೆನ್ಪುಣ್ ಮಾತ್ರ ಬೀಡಿ ಕಟ್ಟಿರ್ಚಿರಾರು ಅದೇ ಪಂಡ ಚೂರು ಕಣ್ಣದ ಪ್ರಾಬ್ಲಮ್ ಮಾಡು ದೃಷ್ಟಿ ಅಂತಂದು ಆತನ ಅಂಚ ತೂ ಚಿಕನ್ ಅಂಚ ಇಜ್ಜಿನಾರು ಬೀಡಿ ಎಡ್ಡೆ ಕಟ್ಟೊಂದು ಇಟ್ಟಿದ್ದು ಮಾತ ಇತ್ತೆ ಅಮ್ಮ ಚೂರು ಹೆಲ್ಪ್ ಮಾಡ್ತದಲ್ಲೇರು ಬೀಡಿ ಗೆಂತು ಗೆಂತು ಅಮ್ಮ ಕೊರೊಂದುಲ್ಲೇರು ಹಾಣಮ್ಮ ಬೀಸ ಮಾಮ ಪೊರ್ತಾಂಡು ಜೊಪೆರಜ್ಜೆ ಜೊಪೆರಜ್ಜೆ ಅಲ್ಲ ಮೀರೆ ಕುಟ್ಟುನು. ದೆಪ್ಪುಂಡು ಬಣ್ಣ. ಆರ್ ಜಾಗರಣೆ ಕುಲ್ವೆರ ಎಂತೆಲ್ಲ ಬಂಡಿ ಹೋಯಾರುಂಡತ್ತು. ಇದು ಅಮ್ಮ ಬೀಡಿ ಗಟ್ಟಿ ದೀತೇರು. ಐಟಮ್ ಅಮ್ಮ ಗೆಂತ ಗೆಂತ ಅಮ್ಮ ಕೊರೊಂದುಲ್ಲೇರು ಕಟ್ಟಾಕ್ಯಾರೆ. ತುಲೆ ಬಾಲ್ ತುಲೆ ನಮ್ಮ ಎಗ್ಗೆ ಬತ್ತ ನಾಚಿಗೆ ಬುಣ್ಗೆ ಎದುರು ಅಂತಾರೆ ನಮ್ಮೆ ಎದುರು ಬತ್ತೀನಿ ಬರ್ರಾಪುಜ ಬೇಗ. ಇಂಗ್ಲಿ ವಾಚ್ ಮ್ಯಾನ ನಿನ್ನ ಕಾಪ್ಯಾರ ನಮ್ಮೆ ಬೇಗ ಬರ್ರಾಪುಜಿಲ್ಲ. I ನಾಚಿಗೆ ಅಂತೆ. ಏ ಇತ್ತ ಮಾತ್ರ ಇಂಚ ಓಯ್ ಕುದುಕ್ಕಿ. ಏ. ಪುಟ. ಏ. ನಿಕ್ಕೆ ಸ್ಪೆಷಲ್ ದಾದನ ಮಂತ. ಪುಟ ಪುಟ. ಓಪನ್ ಪುಟ್ಟ, ಓಪನ್. ದಾದಾ? ಮೆಲ್ಲ ಅರೆದುಂದಾನೆ. ಪೋ ಮೇ, ಪೋ ಮೀಲ ಪೋ ನುಪ್ಪು ಪಾಡ್ಕ. ಓಕೆ ಗಾಯ್ಸ್, ಇನ್ನಿತ ಲಾಗ್ ನೀಡಿಗೆ ಎಂಡ್ ಮಂತೊಂದುಲ್ಲೆ. ಯಾನನ್ನ ಪೊಸ ಲಾಗಡ್ ತಿಕ್ಕೊಂದುಲ್ಲೆ. ಏರ್ ಮಾತ ಎನ್ನ ವೀಡಿಯೋನು ತೂವೊಂದುಲ್ಲಾರು ಖಾಲಿ ತೂಪುನ್ ಮಾತ್ರ ಅತ್ತು. ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಅಂಚೆನೆ ಸಪೋರ್ಟ್ ಮಲ್ಪುಡೆ. ಒಂಜಿ ಮದಪುಚಿ ನಿಕಲ ಸಪೋರ್ಟ್ ಇತ್ತಿನಾತೆ ನನಾತೆ ಎಡ್ಡೆ ಎಡ್ಡೆ ವೀಡಿಯೋನ್ ಮಂತೊಂದು ಪೋಲಿ. ಅಂಚಾದ್ ನಿಕಲೆಡ ಕೇನೊಂದುಲ್ಲೆ ಸಪೋರ್ಟ್ ಮನ್ಪುಲೆ ಪಂದ್. Thank you guys, take care, bye.